ಹಲೋ ಹಾಯ್ ಎಂಚಲ್ಲಾರು ಮಾತ ಇನ್ನೊಂಜಿ ದಾದ ವೀಡಿಯೋ ಮಂತಂದ ತಗೊಂಡು ದಾಳಿಗೆ ವೀಡಿಯೋದು ಎಂತಲೇ ಎಂಕ್ಲೆರಡು ಸುಸ್ಮೆ ಇದಲ್ಲ ಕೋಡೆ ಮುರನಿ ಒಂಜಿ ಹಿಂದೆತ್ತ ಮೇಕಪ್ ಅದೊಂಜಿ ವೀಡಿಯೋ ಮಂತ ಬಾದಿತ್ತೆ ಸುಸ್ಮಿನ ಇಂಚೆ ನಾರ್ಮಲ್ ಇದರ್ಪದು ಪಂಡಾಲೇದು ಅಲ್ಪ ಎತ್ತಿನರ್ದಿಂಚಿ ರಜಕ್ಕಿಂಚ ಬೈದಿನಿ ಆಂಡಲ್ಲ ಅಲ್ಲಿಗೆ ಮುಪ್ಪ ಬೋರಿಗೆ ಮಸ್ತ್ ಬೋರ್ ಹಾಕೋಣ ಅನ್ಪಾಲ ತುಲ ಆಲ್ಡನಿ ಕೇನು ಏನು ಮುಪ್ಪ ಬೋರ್ ಹಾಕೋಣ ಪಂಡ ಬೋರ್ ಉಂದತ್ತು ಅಲ್ಲಿ ಗುರುಂದ ಆಪುಜಿ ಪಂಡ ಅಲ್ಪ ಅಲ್ಲ ಅಂಚದಾಲ ವಿಶೇಷ ಪೋಪುಜಲಿಲ್ಲಾಗ ಅಲ್ಪ ಅಲ್ಲಾತಿ ಕಲ್ಪುಲು ಒಂದು ಉಂಚು ಉಪ್ಪು ಆಂಡಲ್ಲ ಅಣ್ಣನ ಮಗಲ ಪುಲ್ಲಲ್ಲ ಅಲ್ಲಿ ಅಲ್ಲ ಅಣ್ಣನ ಇಲ್ಲಾಗಿ 2-3 ಸಲ ಕೈತಲ ಇಲ್ಲ ಏನಾದ್ರು 2-3 ಸಲ ಬಲಿವಾದಿಯಾರು ಉಂಡಾಡಿ ಅಂಚ ಮುಲ್ಪ ಓಡಿಲ್ಲ ಪಾರೆ ಪೂಜಿ ಸುಸ್ಮಿ ಉರು ಆಪನದೆ ನಿಕ್ ಮುಲ್ಪ ಹಾಂ ಕೋಡೆ ಪಂಡ ಬೊಕ್ಕ ಉರು ಆಪನಂದು ಹಾಂ ಅದ ಅಲ್ಪ ಹತ್ತು ಕೋಡೆ ಪಂಡ ನಿಕ್ಲ ಅಲ್ಪ ಏರ್ಲೆಜ್ಜಿ ಅಂಚೆ ಇಂಚ ಅಂದು ಅದೇಗ ದಾದ ಗೊತ್ತುಂಡಿ ಅಲ್ಲಿ ಕೊಡೆ ಪನ್ಪುನಿ ಅಲ್ಪ ಪುಲ್ ಒಂದು ಎಂಕಲ್ ಕೊಡೆ ಬುತ ಓದಿತ್ತೇನೆ ಮೈ ತಿಂದೆಲ್ಲಾಡು ಅಲ್ಪ ಪುಲ್ ಒಂದು ಅನ್ಕೊಂಡು ನಿಕ್ಲನ ಅಂದು ಬೋರ್ ಒಂದು ಹತ್ತು ನಿಕ್ಲನ ಅಂದು ಬೋರ್ ಒಂದು ಹತ್ತು ಆಕ್ಲಿಗೆ ನಿಕ್ಲ ಅಲ್ಪ ಪುರ ಕೈತಲ್ ಎಂಕ್ಲೆಲ್ಲ ಕೈತಲ್ ಏತ್ ಇಲ್ಲುಂಡು ಗೊತ್ತುಂಡೆ ಅಕಲ್ನ ಇಲ್ಲದ ಕೈತಲಿರ್ದು ಜಾಸ್ತಿ ಎಂಕಲ್ನ ಕೈತಲ್ ಇಲ್ಲುಂಡು ಹಾಂ ಅಂಚ ಯಾನ್ ಸುಸ್ಮಿನ ವಿಷಯ ಬಾತಿರಂತೆ ಉಲ್ತೋಡೆ ಬಂಗಾರಗೆ ಬತ್ತೆ ಅಲ್ಪಾರ್ದು ದಾದ ಗೊತ್ತುಂಡೆ ಅಂಚ ಅಕ್ಲೆ ಅಲ್ಲಿಗೆ ಅಲ್ಪ ಅಂಚ ಪನ್ಪನೆ ಅಲೆಗೆ ಕೊಡೆ ಕುಲೊಂದು ಪನ್ಪನೆ ಎಂಕ್ಲನೆಲ್ಲ ಕತ್ತ ನಿಕ್ಲನ ಏತ್ ಕೈತಲ ಅಂಡಲ್ಲ ಎಂಕ್ಲನೆಲ್ಲ ಎಂಕ್ಲೆ ಅಲ್ಪ ಅಂಚ ಎಂಕ್ಲ ಅಲ್ಪ ದಾದ ಗೊತ್ತುಂಡೆ ಪಂಡ ಅಲೆಗೆ ಒಂದು ಇಲ್ಲು ಪುರ ಫುಲ್ಲು ಪನ್ನ ಕೈತಲೆ ಉಂಡೆ ಎಂಕ್ಲನ ಇತ್ತೆ ನಮ್ಮನಲ್ಪ ಅಲ್ಲಿ ಪನ್ಪನೆ ನಮ್ಮನಲ್ಪ ಅಂದು ಅಪ್ಪ ನಮ್ಮನಲ್ಪ ಪುರಂಡ ಮಸ್ತ್ ಜನ ಪಾತೇರು ಒಂದು ಪುರೆಪ್ಪೇರು ಲೆತ್ತು ಪಾತೇರ್ನ ಪುರ ಮಸ್ತ್ ದಾದನ ಮಸ್ತ್ ಕ್ಲೋಸ್ ಅಂಚ ಪುರೆಪ್ಪುನ ಎಂಕ್ಲ ಮುಲ್ಪ ದಾದ ಪಂಡ ಎಂಕ್ಲೆಲ್ಲ ಮುಲ್ಪಲ ಕೈತಲೆ ಪಂಡ ರೆಡ್ಡರೆ ಸೆನ್ಸ್ ಮೂಜಿ ಸೆನ್ಸ್ ಜಾಗೆದು ಇಲ್ಲು ಪೂರ ಅಪಗ ತುಲಿ ಏತ್ ಕೈತಲೆ ಇಪ್ಪೋಡು ಮಸ್ತ್ ಕೈತಲೆ ಹಾಂಡ ಎಂಕ್ಲ ದಾದ ಮಲ್ಪ ಒರಿಯನಿಲ್ಲಾಗ ಪೋಪುನ ಬರ್ಪುನ ಪುರ ಮಸ್ತ್ ಕಮ್ಮಿ ಮುಲ್ಪ ತಿಜರ ಪಂಡ ಏತು ಬೋಡ ಆಗ್ತೇಕು ಪಾತೇರ್ನಿ ಒಂಜೆ ತುರ್ತಿಕ್ಕನ ದಾನೆಡ್ಡಂಚೆ ಪಾತೇರ ಸ್ಮೈಲ್ ಕೊಟ್ಟು ಅಂಚಾಲತ್ತು ಪಾತೇರ್ನಿ ಮಸ್ತ್ ಕಮ್ಮಿ ಮುಲ್ಪ ಎನ್ನ ಅಣ್ಣನ ಬಡಿದಿ ಪುರ ಬತ್ತನ ಮಸ್ತಲ ಪನ್ಪ ನೀಕು ಉರುವ ಪೂಜೆ ಮುಲ್ಪ ಇಜ್ಜಂಗೆ ಉರುವ ಪೂಜೆ ಮಂಡ ಅಭ್ಯಾಸ ಅದು ಹೋತು ಅಂಚ ಆಗ್ಲೇ ಪುರ ಅಂತ ಅಲ್ಪ ಅದಂದೆಟ್ಟು ಇತ್ತದು ಅಂಚ ಉರುವಾಪು ಮುಲ್ಪ ಎಂಕ ಅಂಚ ಪುರ ಉರುನು ಪುರ ದಂಡ ದಾಳಿ ಇಜ್ಜಂಕ್ಲಿಗೆ ಕೊಂಚ ಅಭ್ಯಾಸ ತುಯ್ಯರು ಕೊಂಡ ಏನು ಮದಿಮೆ ಅದು ಬತ್ತು ದಾಂಡು 25 ವರ್ಷ ಮುಟ್ಟಾಂಡು ಆಂಡಲ ಎಂಕ ಮುಲ್ಪ ಮಸ್ತ್ ಪಂಡ ಗುರ್ತ ಪಂಡದೇನು ಇಜ್ಜಾಂದು ತೀಯರನ್ನು ಮಸ್ತ್ ಒಂಜಿ ಪಾತೇರ್ದು ದಿಪ್ಪು 10 ಇಲ್ಲ ಅಂಚ ಪುರ ದಿಪ್ಪಂದ ಆಪನಿಗೆ ಮಸ್ತ್ ಒಂದು ಪಂಡದೇನು ಇಂಚ ಪಾತೇರು ನಂದೇಕು ಬಂದದು ಈಜನ ಆತು ಪಂಡದೇನು ಎರಡಲ್ಲ ಅಂದು ಇಜ್ಜಿ ಮುಲ್ಪ ಮಸ್ತ್ ಒಂದು ಕಮ್ಮಿ ಅದು ಒಂದು ವಾಂಡಲ್ಲ ಎತ್ತೆ ಅಂತಂದು ಚಿಚ್ಚಿ ಪೊಲ್ಲೆರ ಪುರನಾಗ ಒರಿಯಲಿಯನ ಪೊಲ್ಲೆರ ಬರ್ತಾರೆ ಅಂಚೆ ಗುರ್ತಾಡು ಜಾಸ್ತಿ ಗುರ್ತಾಯಿನ ಬರತ್ತು ಇದು ನಂಗೆ ಆತ ಭಾರಿ ಕಮ್ಮಿ ಮುಲ್ಪದ ಅಂದಿಟ್ಟು ಅನ್ಕೊಂಡು ಎಂಕ್ ಮಸ್ತ್ ಇಷ್ಟ ಇದು ಏರಿಯಾ ತೀಯರ ಪಂಡ ಎಂಕಲ್ನ ಬಾದ ನಮ್ಮತಿಗೆ ಏರ್ನ ನಮ್ಮ ನೆಕ್ಲ ಹೋಗುಜ ಏರ್ನ ವಿಷಯಗಳ ಪ್ಯಾರೆಜ್ಜಿ ನಮ್ಮ ತಿನ್ಪುನಿ ಏರ ಪಾತೇರಿಯರ ಎಡ್ಡೆ ಆಂಚಾಗತ್ತಂದು